ನಮ್ಮನೊಂಜಿ ತುಳು ಫಿಲ್ಮ್ ಒಂಜಿ ಲೈನ್ ಇಪ್ಪುನ ಆ ಲೈನ್ ಕ್ರಾಸ್ ಮಂತದೊಂಜಿ ಫಿಲ್ಮ್ ಅಲ್ದೇರು ಬಿರ್ದುದ ಕಂಬುಲ. ಹಲೋ ವೆಲ್ಕಮ್ ಬ್ಯಾಕ್ KUDLA. ಇನ್ನಿತ್ತ ದಿನ 27 ಫೆಬ್ರವರಿ ಇನಿ ಬಿರ್ದುದ ಕಂಬುಲ ಪಂಜಿನ ಫಿಲಮ್ ರಿಲೀಸ್ ಆವರುಂಡು. ಅದೇ ತವೆನ್ ಟೂರ್ ಅಂತ ಎಂಗ್ಲು ಪೋಂದುಲ್ಲ ಯಾನು ಒಕ್ಕ ರಾಡು ಜನ ಫ್ರೆಂಡ್ಸ್ ನಾಕಲ್ಲ. ಹಾಯ್ ಗೈಸ್, ಎಂಗ್ಲೆ ಪತ್ತರೆತ್ತ ಶೋ ಉಪ್ಪುಂಡು ಮುಂತುರ್ದು ಕುಡ್ಲ ಆಗೋದು ಇಪ್ಪುಲು ಮೂವಿದು ಬಂದುಲ್ಲ. ಮೂವಿ ಎಂಚೊಂಡು ದಾದಾತನಿ ಎಡ್ಡಂಡ ನಿಕ್ಲು ಬೊಕ್ಕ ಬನ್ಪ ತೋಲಾ ಏನಿರ್ದು ಬೊಕ್ಕ ನಿನ್ನ ಪಾರ್ಟ್ನರ್ಶಿಪ್ ಒಚ್ಚಿ ಭೂತಾಯಿ ಮೀನದ ತಾಕ ಆಯನೆ ಯಾನೆ ಫಿನಿಶ್ ಪಂಪ ಎಂಚೆತ್ತ ಮಲ್ಲೆ ಫಿಲ್ಮ್ ಎಂಚ ಲಾಸ್ಟ್ ಶೋ ಇನ್ನಿತ್ತ ಫಸ್ಟ್ ದಿನದ ಲಾಸ್ಟ್ ಶೋ ಮೂವಿ ಬಾರಿ ಶೋಕು ಮಾಡ್ಬೋದು. ಅದೇ ಒಂದೊಂದು ಮೂವಿ ನಮ್ಮ ಮತ್ತೆ ನಮ್ಮಕ್ಕೆ ಪೂರ ಆಕ್ಚುಲಿ ಇರುತ್ತೆ ಬಗ್ಗೆ ಅದು ಗೊತ್ತಿತ್ತು. ನಮ್ಮಕ್ಳು ಒಂಥರ ಫೀಲ್ ಒಂದಿತ್ತು, ಎಮೋಷನಲ್ ಟಚ್ ಒಂದಿತ್ತು. ಒಂದು ನನ್ನ ಎರಡು ಸಾಂಕಿನಕ್ಕಳು ಅವೇನು ತೂಪುನಕ್ಕಳು ಅಕಲೊಂಜಿ ತೂನಗ ಹಾಕ್ಲಿಕ್ಕೆ ಅಕಲೊಂಜಿ ಟ್ರೂಲಿ ಹಾರ್ಟೆಡ್ ಅನ್ನ ಹಾಕ್ಲು ಗುಲ್ಪೆರೆ ಒಂದು ಸೀನ್ ತೂನಗ ನಮಗೊಂದು ಆತೊಂಜಿ ಎರುತ್ತಲ್ಲ ನಮ್ಮ ಒಂಜಿ ಬಾಂಧವ್ಯ ತೊಚ್ಪದಿರು ತುಳುವೇರೆ ಏನಕ್ಲು ಪೂರ ತೂಡಾಪುನು ಕಂಬಳದಂತೂ ಮಸ್ಟ್ ವಾಚ್ ಮೂವಿ 5 hours ಮೂವಿ. ಅದೇ ನನ್ನ ಮೂವಿ ಬೆಸ್ಟ್ ಅವಳ ಮೇಯ್ನ್ ಬಂಡ ಒಂಜಿ ಕಂಬುಲದ ಓನರ್ನಕ್ಲೆಗ್ ಎರುತ್ತ ಓನರ್ನಕ್ಲೆಗ್ ಪಂತಿನ ಮೂವಿ ಎರುನ್ ಎಂಚ ದಾಂಗೊಡು ದಾದ ಎಂಚ ವಿಷಯ ಅಂದ್ರೆ ಫುಲ್ A to Z ಮುಡ ಕೊಡ್ತಾರೆ ಮಕ್ಕಳು. ನಾನು ತುಳುನಾಡದಾಗ್ಲೆ ಪಂತನ ಮೂವಿ ಒಂದು ಅಂದು ಈ ಫಿಲ್ಮ್ ಕಂಬಳದ ಬಗ್ಗೆ ತೆರಿಪಾದೇರಿ ಕಂಬಳದ ಬಗ್ಗೆ ಒರಿಪಾರ ಒಂಜಿ ಮಾಹಿತಿ ಕೊಡ್ತೇವೆ. ಅವು ಒತ್ತಂದೆ ಫಿಲ್ಮ್ಗೆ ದಾದ ಬೋಡು ಅಂಚಿತ್ತ ಎಂಟರ್ಟೈನ್ಮೆಂಟ್ ಸಾಂಗ್ ಕಾಮಿಡಿ ಅವು ಮಾತ ಈ ಫಿಲ್ಮ್ ಉಂಡು. ಎಂಟರ್ಟೈನ್ಮೆಂಟ್ ಬಗ್ಗೆ ಪನ್ಪುನಂಡ ಈ ಫಿಲ್ಮ್ ಕಾಮಿಡಿ ಬೊಕ್ಕ ಸಾಂಗ್ ಬೆಸ್ಟ್ ಸಾಂಗ್ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ 10 on 10 ದಯಪಂಡ ಎಂಕ್ ಇತ್ತಲ ಕೇಬಿಟಿ ಕೇನೊಂದ ಒಂಜಿ ಸಾಂಗ್ ಅತ್ತ ನಕಲ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಅವತ್ತಂದೆ ಎಂಕ್ ಮೇನ್ ಇಂಪಾರ್ಟೆಂಟ್ ವಿಷಯ ಪಂಡ್ರಿತ್ತಂದಾದ ಪಂಡಗ ಎಂಟ್ರಿ ಶ್ರೀನಿವಾಸ್ ಗೌಡರ್ನ ಒಂಜಿ ಎಂಟ್ರಿ ಕೊಡ್ತೇರ ಆ ಸ್ಲೋ ಮೋಗು ಒಂಜಿ ಸಾಂಗ್ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಪಡ್ದೆ ಎಂಟ್ರಿ ಕೊಡ್ತೇರ ಅವು ಸೂಪರ್ ಆತಂದೆ. ಈ ಫಿಲ್ಮ್ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಅತ್ತಂದೆ ಈ ಫಿಲ್ಮ್ ಎಮೋಷನ್ ಇಡ್ಲ ಒಂಜಿ ಟಾಪ್ ಮಲ್ಪುಂಡು ದಯಪಂಡಗ ಈ ಫಿಲ್ಮ್ ಎಮೋಷನ್ ಅಂಚನೆ ಆಡ್ ಮಂದೆ ಈ ಫಿಲ್ಮ್ ಕಂಬಳ ಪ್ರೇಮಿನಕಲ್ ತುಯ್ಯರ್ ನಾಗ್ಲಿಗೆ ಒಂಚೂರು ಎಮೋಷನ್ ಟಚ್ ಆಪುಡು ಅತ್ತಂದು ಎಂಕ್ಲೆಗಳ ಟಚ್ ಆತ ನಂಚಂತ ಪಣೊಂದುಲ್ಲ. ಮೇನ್ ವಿಷಯ ಪಣೊಡಿತಂದಾದ ಪಣ್ಣಗ ನಮ್ಮನೊಂಜಿ ತುಳು ಫಿಲ್ಮ್ ಒಂಜಿ ಲೈನ್ ಇಪ್ಪುಂಡು ಆ ಲೈನ್ ಕ್ರಾಸ್ ಮಂತದೊಂಜಿ ಫಿಲ್ಮ್ ಅಲ್ದೇರು ಬಿರ್ದುದ ಕಂಬುಲ. ಅಂಚಾದ ಈ ಫಿಲ್ಮ್ ಕಂಬಳ ಪ್ರೇಮಿಲ ಅತ್ತಂದೆ ಸಿನಿಮಾ ಲವರ್ಸ್ಗಳ ಇಷ್ಟ ಆರೆ ಚಾನ್ಸಸ್ ಉಂಟು. ಅಂಚಾದ ಈ ಫಿಲ್ಮ್ ಫ್ಯಾಮಿಲಿ ಸಮೇತವಾದ ಫ್ರೆಂಡ್ಸ್ ನೊಟ್ಟುಗು ಏರ್ನೊಟ್ಟುಗಳ ಪೋದು ಒರಿಯೇ ಪೋತುಂಡು ಅಲ್ಲಿ ನಿಕ್ಲೆ ಬೇಜಾರಾಪಿಚ್ಚು ನಿಕ್ಲಿಗೆ ಒಂಜಿ ಥಿಯೇಟರ್ಗೆ ಪೋನಾಗ ಒಂಜಿ ಟಿಪ್ಸ್ ಕೊರ್ಪೈತೆ ಅದ ಪಣ್ಣ ನಿಕ್ಲ ಒಂಜಿ ಎಕ್ಸ್ಪೆಕ್ಟೇಷನ್ ದಿವಂದೆ ಪೋಲೆ ಫಿಲ್ಮ್ ನಿಕ್ಲು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಮಲ್ತು ಬರ್ತಾರೆ ಇದೇ ಬಣ್ಣಾಗ. ಓಕೆ ಈ ಫಿಲ್ಮ್ ಕಂಬಳ ಆಡಿಯನ್ಸ್ ಕಂಬಳ ಪ್ರೇಮಿಲು ಮಾತ ತುಯ್ಯಂಡ ಒಂಜೇ ವಾರಡಿ ಈ ಫಿಲ್ಮ್ ಗೆಂದುಂಡು. ಅಂಚ ಪಂಡದ ಈ ವಿಡಿಯೋ ಇಡೇನೆ ಎಂಡ್ ಮಲ್ಪೆ ಇಂಚಿತ್ ನಾನೆ ಮೂವಿ ರಿವ್ಯೂ ಮತ್ತೆ ಮಲ್ತೊಂದಿಪ್ಪೆ ಇಂಕ್ ಲಾಗ್ ಅತ್ತಂದೆ ಹೊಸ ರೀತಿಯ ವಿಡಿಯೋ ಬರ ಮಲ್ತೊಂದಿಪ್ಪುವ. ಸಬ್ಸ್ಕ್ರೈಬ್ ಮಲ್ತದಿಲೆ ಬೆಲ್ ಐಕನ್ ನೋಟಿಫಿಕೇಶನ್ ಆನ್ ಮಂತಿಲೆ ನೆಕ್ಸ್ಟ್ ದ ವಿಡಿಯೋ ನಿಕ್ಲೆಗ್ ಬೇಗ ನೋಟಿಫಿಕೇಶನ್ ತಿಕ್ಕೊಡು. ಅಂಚ ಪಂಡದು ಈ ವಿಡಿಯೋ ಎಂಡ್ ಮಲ್ತೊಂದಿಲ್ಲ. ಬಾಯ್ ಬಾಯ್. ಪಣಿ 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 ತಂಗನ ಪಣಿ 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 ಒಂದು ಪಣಿ ತಂಗನ ಕಲ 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 ಬಂದು ಈಜು